ನನಗೆ ಎಲ್ಲ ಗೊತ್ತು. ಐ ನೋ ಎವ್ರಿಥಿಂಗ್. ಎಂಕ್ ಮಾತಲ ಗೊತ್ತುಂಡು. ನಾನು ಮನೆಯಲ್ಲಿ ಇದ್ದೇನೆ. ಐ ಆಮ್ ಅಟ್ ಹೋಮ್. ಯಾನು ಇಲ್ಲಡು ಉಲ್ಲೆ. ಯಾರು ಬರ್ತಾ ಇದ್ದಾರೆ? ಹೂ ಈಸ್ ಕಮಿಂಗ್? ಏರು ಬರೊಂದುಲ್ಲೇರು? ನಾನು ಏನು ತರಬೇಕು? ವಾಟ್ ಶುಡ್ ಐ ಬ್ರಿಂಗ್? ಯಾನು ದಾದಕನವೊಡು? ನಾನು ಎಲ್ಲಿ ಕೂತ್ಕೋಬೇಕು? ವೇರ್ ಶುಡ್ ಐ ಸಿಟ್? ಯಾನು ಒಲ್ಪ ಕುಲ್ಲೋಡು? ನಾನು ಯಾರನ್ನ ಕೇಳಬೇಕು? ಓಮ್ ಶುಡ್ ಐ ಆಸ್ಕ್? ಯಾನು ಏರಡಗೆ ನೋಡು? ಇವತ್ತು ತುಂಬಾ ಸೆಕೆ ಇದೆ. ಇಟ್ಸ್ ಸೋ ಹಾಟ್ ಟುಡೇ. ಇನಿ ಮಸ್ತ್ ಸೆಕೆ ಉಂಡು. ನೀನು ಈಗಲೇ ಹೋಗಬೇಕು. ಯು ಹ್ಯಾವ್ ಟು ಗೋ ರೈಟ್ ನೌ. ಈ ಇತ್ತನೆ ಪೋವೋಡು. ನಿನ್ನ ಜೊತೆ ಯಾರು ಇದ್ದರು? ಹೂ ವಾಸ್ ವಿತ್ ಯು? ನಿನ್ನೊಟ್ಟಿಗೆ ಏರಿತ್ತೇರು? ಇನ್ನೂ ಜೋರಾಗಿ ಮಾತನಾಡು. ಸ್ಪೀಕ್ ಲೌಡರ್. ನನಲ ಜೋರು ಪಾತೇರು. ಪದಗಳ ಅರ್ಥ ಕನ್ನಡ ತುಳು. ನನಗೆ, ಎಂಕ್, ಎಲ್ಲ, ಮಾತಲ. ಗೊತ್ತು, ಗೊತ್ತುಂಡು. ನಾನು, ಯಾನು. ಮನೆಯಲ್ಲಿ ಇಲ್ಲಡು. ಇದ್ದೇನೆ ಉಲ್ಲೆ. ಯಾರು ಏರು. ಬರ್ತಾ ಬರೊಂದು. ಇದ್ದಾರೆ ಉಲ್ಲೆರು. ಏನು ದಾದ. ತರಬೇಕು ಕನವೊಡು. ಎಲ್ಲಿ ಒಲ್ಪ. ಕೂತ್ಕೋಬೇಕು ಕುಲ್ಲೊಡು. ಯಾರನ್ನ ಏರುಡ. ಕೇಳಬೇಕು ಕೇನೊಡು. ಇವತ್ತು ಇನಿ ತುಂಬ ಮಸ್ತ್ ಸೆಕೆ ಸೆಕೆ. ಇದೆ ಉಂಡು. ನೀನು ಈಗಲೇ ಇತ್ತೆನೆ ಹೋಗಬೇಕು ಪೋವೊಡು. ನಿನ್ನ ನಿನ್ನ ಜೊತೆ ಒಟ್ಟಿಗೆ. ಯಾರು ಏರು. ಇದ್ದರು ಇತ್ತೆರು. ಇನ್ನು ನನಲ ಜೋರಾಗಿ ಜೋರು ಮಾತನಾಡು ಪಾತೇರು.